ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ ವ್ಯಾಪ್ತಿದ ವೈದ್ಯನಾಥ ಭಂಡಾರ ಇಲ್ಲಗ ಪೋಪನ ತಾದಿಗು ಕಾಂಕ್ರೀಟೀಕರಣ ಬೊಕ್ಕ ಚರಂಡಿ ಅಭಿವೃದ್ಧಿಗೂ ಶಿಲಾನ್ಯಾಸನು ಬುಧವಾರ ಕಾಂಡ ನಡಪಾಯರು. ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ ಅಧ್ಯಕ್ಷರು ಶ್ರೀಮತಿ ಜಯಶ್ರೀ ಪ್ರಫುಲ್ಲದಾಸ್ ಶಿಲಾನ್ಯಾಸ ನಡಪಾಯರು. ಊರ್ದಾಗ್ಲು ದಿಂಜ ದಿನಲಿರ್ದಿಂಚ ತಾದಿ ಕಾಂಕ್ರೀಟೀಕರಣಗೂ ಬೇಡಿಕೆ ದೀದಿತ್ತೇರು. ಕರಿನ ಮರಿಯಲಡು ಬರ್ಸ ನೀರು ಉಂದುದು ನಡಪೆರ ಭಂಗ ಆದಿತ್ತಂಡು. ಇಂದಿನ ತೋದು ವೈದ್ಯನಾಥ ಭಂಡಾರ ತಾದಿಗೂ ಕಾಂಕ್ರೀಟೀಕರಣ ಬೊಕ್ಕ ಚರಂಡಿ ಅಭಿವೃದ್ಧಿಗೂ ಚಾಲನೆ ಕೊಡ್ತಾ ಸಾರ್ವಜನಿಕರು ಸಹಕಾರಿ ಸಾವಡ ಪಂಡದ ಶ್ರೀಮತಿ ಜಯಶ್ರೀ ಪ್ರಫುಲ್ಲದಾಸ್ ಕೇನೊಂಡೇರು. ಇನಿ ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ ವ್ಯಾಪ್ತಿದ ಎನ್ಮನೆ ವಾರ್ಡ್ದ ನೇತ ಕೌನ್ಸಿಲರ್ಸ್ ಮತ್ತೆ ಅಕ್ಕ ಬೇರೆ ವಾರ್ಡಿನಿ 4 ಲಕ್ಷದ ಇನ್ನೊಂದು ರಸ್ತೆ 6 ಲಕ್ಷದ ರಸ್ತೆ ಕಾಂಕ್ರೀಟೀಕರಣಗ ಶಿಲಾನ್ಯಾಸ ನಡತೊಂದುಂಡು ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಎಗ್ಲಿಗ ಭಾರಿ ಖುಷಿದ ನಿಜ ಕೌನ್ಸಿಲರ್ನಗ್ಲೇ ಪೂರ ಅಂಚ ದೇವರ ಒಂಜಿ ಈ ಕಾರ್ಯನ ಒಂಜಿ ಎಡ್ಡೆಡೆ ಬೇಲೆನೆ ಎಡ್ಡೆಡೆ ನಡಪಾದು ಕೊಡೊಂದು ಆ ದೇವಡ ನಟ್ಟೊಂದು ಈತೆತ್ ನನ್ನಲಾತ ಅಭಿವೃದ್ಧಿ ಈ ವಾರ್ಡ್ ಆವಡ್ ನನ್ನಲಾತ ಅಭಿವೃದ್ಧಿ ಆವಡ್ ಬಂದಕ್ಕೇನೊಂದು ಮುಲ್ತ ಕಾಂಟ್ರಾಕ್ಟರ್ ಜೀವನ ನಡಲ್ಲ ಆಯ್ನಾತ್ ಬೇಗ ಬೇಲೆ ಮಲ್ತು ಕೊರಡು ಬಂದು ಮನೆ ಮಲ್ತಂದು ಸ್ಥಳೀಯರು ಶ್ರೀ ಶೇಷಪ್ಪ ಪೂಜಾರಿ ತಾರಾಯಾಕದ ಸಂಪ್ರದಾಯದ ಚಾಲನೆ ಕೊರಿಯರು. ಪಟ್ಟಣ ಪಂಚಾಯತ್ ಉಪಾಧ್ಯಕ್ಷರು ಶ್ರೀಮತಿ ಭಾರತಿ ರಾಘವಗಟ್ಟಿ, ಮಾಜಿ ಅಧ್ಯಕ್ಷರು ಶ್ರೀ ಉದಯ್ ಕುಮಾರ್ ಶೆಟ್ಟಿ ಸೊಲಂಜಿರ್, ಸದಸ್ಯರು ಶ್ರೀಮತಿ ಸುಮತಿ ಈ ಬಗೆಟ್ ಪೊಲಪ್ ಕೊರಿಯರು. ಎಡ್ಡ ಓಡು ಪಂಡದು ಇನ್ನೊಂದು ಆಸೆ ಇತ್ತು ಈ ದೈವದೇವರನೊಂಜಿ ಅಡಿಗೊಂಜಿ ಸಾಧ್ಯ ಆ ಓಡು ಪಂಡದು ಅವು ಸುರುಡ್ದಿಂಚದ ಇತ್ತಿನ ಆಸೆಯನ್ನ ಆ ಆಸೆಯನ್ನು ನೆರವೇರಿಸಿದ ಕೊರ್ನನಿಕ್ಲೆ ಮಾತಿರಗ್ಲ ಒಂಜಿ ಯಾರ್ಲ ಒಂಜಿ ಒದಗದಿಂಕ್ಲೆ ತಿಕ್ಕೇರಿ ಅಂಚನೆ ಪೊರ್ಲುಡೊಂಜಿ ಬೇಲೆ ಆವಡು ಪಂಡದು ಏನಾದ್ರು ಸತ್ಯಲಡ ಕೈಲು ಶ್ರೀ ಸೋಮನಾಥ ದೇವರೇ ನೆಂತೊಂದು ಅಂಚಿನ ಇನಿ ಎನ್ಮನೆ ವಾರ್ಡ್ದ ಭಂಡಾರ ಜಿಲ್ಲಾಗ ರಸ್ತೆ ಅಭಿವೃದ್ಧಿ ಆವೊಂದುಂಡು ಎಂಕ್ಲೆನ ಒಂಜಿ ಆಶೆ ಇತ್ತುಂಡು ದಾದ ಪಂಡ ಎಂಕ್ಲ ಅವಧಿ ಮುಗಿನ ಹಿಡ್ದು ಈ ರೋಡ್ ಆವೊಂದು ಅವಿನ ಎಂಕ್ಲನ ಕೌನ್ಸಿಲರ್ ಸುಮತಿ ಅಮ್ಮ ನಡಪದು ಕೊರೊಂದುಲ್ಲೇರು ಮಸ್ತ್ ಖುಷಿ ಆಂಡ್ ದೇ ಪಂಡ ಎಂಕ್ಲ ಒಟ್ಟಿಗೆನೇ ಇತ್ತದು ಎಂಕ್ಲೆಗೆ ಒಟ್ಟಿಗೆ ಬೆರಿಸಾಯದು ಎಡ್ಡೆ ಬೇಲೆ ಮಂತದೇರು ಐಟ್ ಒಂಜಿ ಪಾತೆರೆಜ್ಜಿ ಓಲು ಕೆಲವರಿಗೆ ಮನಸ್ತಾಪ ಉಂಟು ಅಂಡ ದಾದ ಮಂತರ 5 ವರ್ಷಡ್ ದಾದ ಎಂಕ್ಲಡ ತೀರುಂಡು ಅವೇನು ಎಂಕ್ಲ ಮಂತದ ನನ್ನ ಏರು ಉಂತುವೆರ ಅಕ್ಲೆಗೆ ಬಿಡ್ತೀನ ದಯಪಂಡ ಎಂಕ್ಲನ ಅವಧಿಡ್ ಎಂಚಿನ ಫಂಡ್ ಬೈದಂಡ ಎಂಚಿನ ಅಭಿವೃದ್ಧಿ ಅವಡ ಜನಕ್ಲೆಗೆ ಎಂಚಿನ ಸೇವೆ ಅವಡ ಇನ್ನು ಎಂಕ್ಲು ಮಂತದ ನನ್ನೆಲ್ಲ ಅದು ಮನ್ಪು ತಿಕ್ಕಂಡ ಅಂಚಿನ ಇನಿ ದೇವಸ್ಥಾನದ ರಸ್ತೆ ಅಭಿವೃದ್ಧಿಗೆ ಇನಿ ಎಂಕ್ಲು ಮಾತೆಲ್ಲ ಮೂಲ ಸೇರ್ನಂಚಿನ ಮಾತಾ ಬಿನ್ನೆರೆಗ್ಲ ಏನು ಎಡ್ಡೆ ಪುನ್ ಬಯಸೊಂದು ಈ ರೋಡು ಎಡ್ಡೆ ಅವಡು ಬನ್ನೊಂದು ಅಂಚೆನೆ ಹೆಂಗೆ ಗುತ್ತಿಗೆದಾರ್ಯರು ಜೀವನನ್ನೇ ನೀನು ಪೊರ್ಲೂರು ನಡಪದ ಕೊರಡು ಅಂಚೆನೆ ಮುಪ್ಪ ಊರ್ದಕ್ಲು ಎಡ್ಡೆಡು ನೆಕ್ಕ ಸಹಕಾರ ಕೊಡ್ದು ಆ ದೇವಿಯರ್ನ ಆಶೀರ್ವಾದ ದೊಟ್ಟಿಗೆ ಏನು ಇದೇನು ಪಟ್ಟಣ ಪಂಚಾಯತ್ ವೈದ್ಯನಾಥ ನಗರ ಭಂಡಾರ ಮನೆ ಕೊಂಡಾನ ದೇವಸ್ಥಾನದ ಭಂಡಾರ ಮನೆದ ಇಲ್ಲೊಂದು ಆ ಇಲ್ಲಿಗೆ ಪೋಪನಂಚಿನ ರೋಡನ್ನು ಎಂಕಲಿ ಅಂತ ಊರ್ದಾಕ್ಲ ಭಾಳಷ್ಟು ಬೇಡಿಕೆ ಇತ್ತು ಅಂಚ ಆ ಬೇಡಿಕೆ ಅನುಸಾರವಾದ ಎಂಕಲು ಇನ್ನು ಈ ಸರ್ತಿ ಎಂಕಲು ಈ ರೋಡ್ಗೂ ಒಂದು 5 ಲಕ್ಷ ಅದಿತ್ತ ಇಟ್ಟು ಒಂದು 2 ಲಕ್ಷ ಚರಂಡಿಗ್ಲ ಒಂದು 4,5 ಲಕ್ಷ ರೋಡುಗ್ಲ ಅಂಚನೆ ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ದ ಎಂಕಲು ಒಂದು 5 ವರ್ಷದ ಅವಧಿಡ್ ಹಲವಾರು ರಸ್ತೆ ಕಾಂಕ್ರೀಟೀಕರಣ ಆತಂಡೆ ಅಂಚನೆ ಅಂಚಿನ ಚರಂಡಿ ಅಭಿವೃದ್ಧಿ ಅಂಚನೆ ಹೊಲಮಲ ರೋಡು ಸಂಪರ್ಕ ರಸ್ತೆ ಸಂಪರ್ಕ ರಸ್ತೆ ಅವಳು ಅಂಚಿನ ಹಲವಾರು ಕೆಲಸ ಆತಂಡೆ ಸ್ಟ್ರೀಟ್ ಲೈಟ್ ಬತ್ತಿನ ಹೊಸ ಲೈನ್ ಬತ್ತಿನ ಬೋರು ನೀರಿನ ವ್ಯವಸ್ಥೆ ನೀರು ಹಲವಾರು ಕಡೆ ನೀರಿನ ಸಮಸ್ಯೆ ಇತ್ತಿನಲ್ಲ ಐನಾತ್ ಎಂಕಲು ಅಂಚಿನ ಪರಿಶ್ರಮ ಎಂಕಲು ಅವಳು ಬೋರ್ ಹಾಕೋದು ಗೋಲ್ ಮಂತದ್ದು ಎಂಕಲು ಹಲವಾರು ಕೆಲಸವನ್ನು ಮಂತದ 5 ವರ್ಷ ಎಂಕ್ಲ ಮನಸ್ಸಿಗೆ ಎಂಕ್ಲ ಖುಷಿ ಆದ ಜನಕ್ಲ ಮನಸ್ಸು ಇಡ್ಲ ಎಡ್ಡೆ ಬೇಲೆ ಮಂತಿರ ಅಂಚಿನ ಭಾವನೆ ಉಂಟು ಎಂಕ್ಲ ಬೆರಿಬಿಟ್ಟಿದ್ದಾರೆ ಕೆಲವರು ಅಂಚಾದ ಪ್ಲಾಗ ಇಂಥ ಈ ಬೇಲೆಗೆ ನಮ್ಮ ಜೀವನರಿಗೆ ಕೆಲಸ ಕೊಡ್ತಂಡು ಆ ಕೆಲಸವನ್ನು ಎಡ್ಡೆ ರೀತಿ ಮಂತದ್ದು ಎಡ್ಡೆ ಗುಣಮಟ್ಟೋಡು ಮಂತದ್ದು ಎಡ್ಡೆ ರೀತಿ ಬೇಗ ಆಯ್ನಾತ್ ಬೇಗ ಮಂತು ಬರಡ್ಕೊಂಡು ಕುಡ್ಲ ಬಿಜೆಪಿ ಮಂಡಲದ ಪ್ರಧಾನ ಕಾರ್ಯದರ್ಶಿ ಶ್ರೀ ಹೇಮಂತ್ ಶೆಟ್ಟಿ ದೇರಳಕಟ್ಟೆ, ಗುತ್ತಿಗೆದಾರರು ಶ್ರೀ ಜೀವನ್ ಕುಮಾರ್ ತೊಕ್ಕೋಟು, ಕೋಟೆಕಾರ್ ಬಿಜೆಪಿ ಶಕ್ತಿ ಕೇಂದ್ರದ ಅಧ್ಯಕ್ಷರು ಶ್ರೀ ಸಂಪತ್ ಕುಕ್ಯಾನ್, ಶ್ರೀ ಗೋಪಿನಾಥ್ ಬಗಂಬಿಲ, ಸ್ಥಳೀಯರು ಚಂದ್ರಶೇಖರ್, ಪಟ್ಟಣ ಪಂಚಾಯತ್ ಎನ್ಮನೆ ವಾರ್ಡ್ದ ಬಿಜೆಪಿ ಅಧ್ಯಕ್ಷರು ಶ್ರೀ ಸುರೇಶ್ ಶೆಟ್ಟಿ, ಕಾರ್ಯದರ್ಶಿ ಶ್ರೀ ದಾಮೋದರ್, ವೈದ್ಯನಾಥ ಭಂಡಾರ ಮನೆ ಅರ್ಚಕರು ಶ್ರೀ ಸಂದೀಪ್ ಪೂಜಾರಿ, ಕೋಟೆಕಾರ್ ಪಂಚಾಯತ್ ಮಾಜಿ ಸದಸ್ಯರು ಯಶವಂತ್ ಆಳ್ವಾ, ವಿಜಿ ಸ್ವೀಟ್ಸ್ ಮಾಲಕರು ಶ್ರೀ ಉದಯ್ ಕುಮಾರ್, ಸ್ಥಳೀಯರು ಅನಿಲ್ ಕುಮಾರ್, ನವೀನ್, ಯೋಗೀಶ್, ಸಂತೋಷ್,
ವಿಂಧ್ಯ, ಸುಜಾತ, ಹರಿಣಾಕ್ಷಿ, ಪೂರ್ಣಿಮಾ, ಜಯಶ್ರೀ ಕಾರ್ಯಕ್ರಮದ ಮುತಾಲಿಕಿಡಿತೇರು. ಕೋಟೆಕಾರ್ ಪಂಚಾಯತ್ ಮಾಜಿ ಸದಸ್ಯರು ಶ್ರೀ ರಮೇಶ್ ಕೊಂಡಾನ ಸಭೆ ನಿತ್ಕೊಂಡು ಸಭೆ ಸುಧಾರಿಕೆ ಮಂತದ ಪ್ರಾಸ್ತಾವಿಕವಾದ ಪಾತೆರ್ದು ಸೊರ್ಮೆ ಸಂದಾಯರು.